ಸೂಪರ್. ಹಲೋ ಫ್ರೆಂಡ್ಸ್, ಯಾನು ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡು ಎತ್ಕೊಂಡೊಂದುಲ್ಲೆ. ಇನಿ ನಮ್ಮ ಜೋಕ್ಲೆನ ಫೇವ್ರೆಟ್ ಚಾಕ್ಲೇಟ್ ಎಂಚ ಮಲ್ಪುನು ತೂಕ ಒಂದು ತುಲೆ ಯಾನು ಡಾರ್ಕ್ ಚಾಕ್ಲೇಟ್ ದೆತ್ತೊಂದೆ ಒಂದು ಚೀಪೆ ಎಜ್ಜಿ ಕೈಪೆ ಇಪ್ಪುಂಡು ಉಂದೆ ನಮ್ಮ ಚೀಪೆ ಮಲ್ತದು ಚಾಕ್ಲೇಟ್ ಎಂಚ ಮಲ್ಪುನಂದು ತೂಕ. ಫಸ್ಟ್ ಉಂದೇನು ಓಪನ್ ಮಲ್ತದು ಯಾನು ಒಂಜಿ ತುಲೆ ಇಂಚ ಪೂರ ಪ್ಯಾಕೆಟ್ ಓಪನ್ ಮಲ್ತದೆ. ಉಂದೆ ನಮ್ಮ ಇತ್ತು ಒಂಜಿ ಪಾತ್ರೆಗ್ ತುಲೆ ಇಂಚಿನ ಗ್ಲಾಸ್ದ ಬೌಲ್ ಆಪುನಿಂದ ಸ್ಟೀಲ್ದ ಪಾತ್ರೆ ಆಪುನಿಂಚ ಕಟ್ ಮಲ್ತು ಪಾಡೊನ್ಗ ಇದು ಪೂರ ಕಟ್ ಮಲ್ತೀವೊಂಡೆ ಈ ತಾಂಡು ಇದು ಯಾನು ಗ್ಯಾಸ್ಡ್ ಒಂಜಿ ಪಾತ್ರೆಡ್ ಒಂಜಿ ಗ್ಲಾಸ್ ಅವು ನೀರು ಕೊದ್ಯೆ ಇತ್ತೆ ನೆತ್ತ ಮಿತ್ತ ನಮ್ಮ ಚಾಕ್ಲೇಟ್ ಪಾಡ್ದಿದ್ದದ ಆ ಗ್ಲಾಸ್ದ ಬೌಲ್ ಇದು ಒಂದೇನು ಮೆಲ್ಟ್ ಮಲ್ಪೊಡು ನಮ್ಮ ಕರಪೋಡು ಚಾಕ್ಲೇಟನ್ನು ನೆಕ್ಕೊಂಜಿ ಎಲ್ಲೆಲ್ಲಿ ರಡ್ಡ್ ಸ್ಪೂನ್ ದಾತು ಬೆಣ್ಣೆ ಬೊಲ್ಲೆಯಿ ಪಾಡ್ಯೆ ಅವೇನಿತ್ತು ನಮ್ಮ ನೆಕ್ಸ್ಟ್ ಶೋಕು ಇಂಚ ಮೆಲ್ಟ್ ಮಲ್ತೊನ್ಗ ತುಲೆ ಇತ್ತೆ ಶೋಕು ಮೆಲ್ಟ್ ಆಂಡೊಂದು ಗ್ಯಾಸನ್ನು ಲೋ ಫ್ಲೇಮ್ ಹಿಡ್ದೈತೆ ಇತ್ತೆ ಒಂಜಿ 3 ಸ್ಪೂನ್ ದಾತು ಪೇರ್ ಪಾಡುವೆ ನೆಕ್ ಒಂದೆಲ್ಲ ಶೋಕು ಮಿಕ್ಸ್ ಮಲ್ಪುಗ. ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಪೇರ್ದ ಪೊಡಿ ಒಂಜಿ ಅರ್ಧ ಕಪ್ ಪೇರ್ದ ಪೊಡಿ, ಅರ್ಧ ಕಪ್ ಸಕ್ಕರೆ ಪಾಡೋಡು ಆಪುಂಡು ದಾಯೆ ನಮ್ಮ ಡಾರ್ಕ್ ಚಾಕ್ಲೇಟ್ ದೆತ್ತೊಂದ ಅವು ಚೀಪೆ ಎಜ್ಜಿ ಒಂದೊಂದು ಶೋಕಿಂಚ ಮಿಕ್ಸ್ ಮಲ್ಪೊಡು. ತುಲೆ ಸ್ಪೂನ್ ದೆತ್ತೊಂದು ಐಟ್ ಶೋಕಿಂಚ ಮಿಕ್ಸ್ ಮಲ್ತೆ ಸಕ್ಕರೆ ಪೂರ ಪಾಡಿನದ ಹತ್ರ ಅವು ಮೆಲ್ಟ್ ಆದ ನೀರು ಆಪುಂಡು ತುಲೆ ಯಾವ ಗ್ಯಾಸ್ ಬಂದು ಮಲ್ಪುಗ ಇತ್ತೆ ತುಲೆ ತಿರ್ತಿದ್ದು ಇಂಚ ಶೋಕು ನಮ್ಮ ತಿರ್ಗ ಇಂಚ ನಿಗ್ಲು ವಿಸ್ಕಡ್ಲ ಆಪುಂಡು ಫೋರ್ಕ್ ನೈಫ್ ಇಟ್ಲಾವು ಇಂಚ ಶೋಕು ಇಂಚ ತಿರ್ಗಲೆ ಗಂಟಿ ಜನ್ಲಕ್ಕ ಇತ್ತೆ ನಮ್ಮ ಒಂದೇನು ಮೌಲ್ಡ್ಗೆ ಪಾಡ್ಗ ಇತ್ತೆ ತುಲೆ ಎಂಡ ಚಾಕ್ಲೇಟ್ ಮೌಲ್ಡ್ ಉಂಡು ನೆಕ್ಕ್ಯಾನ್ ಫಿಲ್ ಮಲ್ಪೆ ಒಂಜಿ ವೇಳೆ ನಿಕ್ಲೆ ಚಾಕ್ಲೇಟ್ ಮೌಲ್ಡ್ ಇಜ್ಜಿಂಡಲ ಇಂಚ ಮಲ್ಪುನೊಂದು ಪನ್ಪೆ ಇತ್ತೆ ತುಲೆ ನಿಕ್ ಚಾಕ್ಲೇಟ್ ಮೌಲ್ಡ್ ಇಂಚ ಪಾಡ್ದು ಒಂಜಿ ಸ್ಪೂನ್ ಇಂಚ ಪ್ಯಾಕ್ ಮಲ್ತಂಡ ಆಂಡ್ ನಮ್ಮ ನಿಕ್ ಬೊಲ್ಲೆ ಪಾಡ್ದ ಅಂಚ ಶೋಕು ಬರ್ಪುಂಡು ಟೆಕ್ಸ್ಚರ್ ನೆತ್ತ ತುಲೆ ಇಂಚನೆ ಪೂರ ಮೌಲ್ಡ್ಗೆ ಪೂರ ಇಕ್ಲ ಫಿಲ್ ಮಲ್ಪೆ ಚಾಕ್ಲೇಟನ್ನು ಬೊಕ ನಮ್ಮ ಫ್ರಿಜ್ಡ್ ದಿಯೋಡು ಇಂಚನೆ ತುಲೆ ಪೂರ ಇಕ್ಲ ಫಿಲ್ ಮಲ್ತದು ದೀಕ ನಿಗ್ಲಡ ಒಂಜಿ ವೇಳೆ ಚಾಕ್ಲೇಟ್ ಮೌಲ್ಡ್ ಇಜ್ಜಿಂಡಲ ತೊಂದರೆ ಇಜ್ಜಿ ಯಾನ ಇಕ್ಲ ಒಂಜಿ ರೀತಿ ಬಂತೆ ನಿಗುಲು ಎಂಚ ಮಲ್ಪೊಲಿ ಬಂದು ಜೋಕ್ಲೆಗಂತೂ ಮಸ್ತ್ ಇಷ್ಟ ಆಪುಂಡು. ಚಾಕ್ಲೇಟ್ ಏರಿಗೆ ಇಷ್ಟ, ಜೋಕ್ಲೆಲ್ಲ ಇಷ್ಟ, ಮಲ್ಲಕ್ಲೆಲ್ಲ ಇಷ್ಟ. ಖಂಡಿತ ಅವರ ಇಂಚ ಮಲ್ಪೆ ತುಂಬ ಸುಲಭ. ಇದೊಂದು ಪೂರ ಫಿಲ್ ಮಲ್ತಾಂಡು ಇತ್ತೆ ಮೌಲ್ಡ್ ಇಜ್ಜಿಂಡ ಇಂಚಿನ ಐಸ್ ಕ್ಯೂಬ್ ಟ್ರೇಡ್ ನಮ್ಮ ಮಲ್ಪೊಲಿ ತುಲೆ ಈ ಐಸ್ ಕ್ಯೂಬ್ ಉಂಡತ ಫ್ರಿಜ್ ದಿಪ್ನ ಐಟ್ಲ ಇಂಚನೆ ಪೂರ ಇಕ್ಲ ಪಾಡ್ದು ಫಿಲ್ ಮಲ್ತದಿಂಡ ಆಂಡ್ ಪೂರ ಇಕ್ಲ ಒಂದೊಂದೇನೆ ಪಾಡ್ದು ಸೇಮ್ ಅಂಚನೆ ಫಿಲ್ ಮಲ್ತದು ದೀವೋಡು ತುಲೆ ಇತ್ತೇನು ಪೂರ ಐಸ್ ಕ್ಯೂಬ್ಗ್ಲ ನೆಕ್ಲ ಮೋಲ್ಡ್ಗ್ಲ ಪಾಡ್ದಿಯೆ ಒಂದೇ ನಮ್ಮೈತೆ ಫ್ರಿಜ್ ಇಡ್ದಿದ್ದು ಬರ್ಕ ಒಂದೇ ಫ್ರಿಜ್ ಒಂಜಿ ಗಂಟೆ ದಿಂದ ಶೋಕು ಗಟ್ಟಿ ಅದು ಬರ್ಪುಂಡು. ತುಲೆ ಇತ್ತೆ ಫ್ರಿಜ್ ಇಡ್ದೆತ್ತೇನು ಒಂಜಿ ಗಂಟೆ ಇಡ್ಬೇಕ ಶೋಕು ಗಟ್ಟಿ ಆತಂಡು ತುಲೆ ಏತು ಸೋಕ್ ಆತಂದು ತುಲೆ ಇತ್ತೆ ನಮ್ಮ ಇನ್ನೊಂದು ಪ್ಲೇಟಿಗೆ ಪಾಡ್ಗ ನಮಕ್ ಚಾಕ್ಲೇಟ್ ಮೌಲ್ಡ್ ದಾಂಡವು ರಬ್ಬರ್ದ ಇಪ್ಪುಂಡು ಅಂಚ ಶೋಕು ದೆಪ್ಪರೆ ಬರ್ಪುಂಡು ಒಂದು ಐಸ್ ಕ್ಯೂಬ್ದ ಟ್ರೇಡ್ ಒಂತೆ ಬಂಗಾಪುಂಡು ಅವಿನ ಇಂಚ ದೆಪ್ಪುಲಿಂದ ಪನ್ಪೆ ಇಂಚದಲ್ಲೇ ಪೂರ ಸಪ್ರೇಟ್ ಮಲ್ತೊನ್ಗ ಸೂಪರ್ ಅದು ಬೈದಂಡು ತುಲೆ ಚಾಕ್ಲೇಟ್ ಭಾರಿ ಶೋಕುಂಡು ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆವು ಒಂದೆಂತೂ ನಗ ಇತ್ತು ನಮ್ಮ ಒಂಜಿ ಫೋರ್ಕ್ ನೈಫ್ಡ್ ಇಂಚ ತುಲೆ ಇಂಚ ಚೂರು ಸೈಡ್ ಬುಡ್ಪೋಡು ಐಸ್ ಕ್ಯೂಬ್ದ ಟ್ರೇಡ್ ಬೊಕ ಶೋಕು ಲಕ್ಕದ ಬರ್ಪುಂಡು ತುಲೆ ಇಂಚನೆ ಪೂರ ಯಾನು ದೆತ್ತದ ಕೊಣಪ್ಪೆ ವಾವ್ ಶೋಕ್ ಆತಂಡದ ಸೂಪರ್ ಆತಂಡು
ಖಂಡಿತ ಅವರ ಟ್ರೈ ಮಲ್ಪಲೆ ನಿಕ್ಲ ಜೋಕ್ಲೆಗ್ ಮಲ್ತುಕೊರ್ಲೆ ಅಂಚನೆ ನಿಕುಲ್ಲ ತಿನ್ಲೆ ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಇಷ್ಟಾಂಡ ಒಂಜಿ ಲೈಕ್ ಕೊರಿಯರೆ ಮರಪುಡ್ಚಿ ಅಂಚನೆ ಪೂರಕ್ಲೆಗ್ಲ ಶೇರ್ ಮಲ್ತದು ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದಿಜಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಪ್ರೆಸ್ ಮಲ್ತುಂಡ ನಿಕ್ಲೆಗ್ ಯಾನ್ ಒವ್ವೇ ವಿಡಿಯೋ ಪಾಂಡಲ ಫಸ್ಟ್ ನೋಟಿಫಿಕೇಷನ್ ತಿಕ್ಕೊಂಡು ತುಯರತ್ತ ಫ್ರೆಂಡ್ಸ್ ಏತೊಂಜಿ ಸುಲಭ ಚಾಕ್ಲೇಟ್ ನಮ್ಮ ಇಲ್ಲಲೇ ಮಲ್ಪರೆಗ್ ಖಂಡಿತ ನಿಕ್ಲೆ ಇಷ್ಟ ಆನಂದ್ ಎನ್ನುವೆ ಈ ಎನ್ನ ವಿಡಿಯೋ ತುಯಿನೆಗ್ ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.